ಕಾರ್ಲದ ಗೊಮ್ಮಟ ಬೆಟ್ಟನ ಒಂಜಿ ತೋಜ್ಪವನಂಜನ ಪ್ರಯತ್ನ ಮಂತೊಂದುಲೆ ಅವಾಗ ನಮ್ಮ ಬೆಟ್ಟ ಬರ್ತದ ಪೋಣನ ಐತೊಂಜಿ ಖುಷಿ ಬೇತೇನೆ ಮಧ್ಯಾಹ್ನದ ಪೊರ್ತು ಆತೊಂಜಿ ದೊಂಬು ಅಂತ ಇಪ್ಪನಾಗಂತ ಕಷ್ಟ ವಾಂಡ ಬುಲ್ಪುಗು ಅತನ ಬೈಯಡು ನಮಕ್ ಬೆಟ್ಟ ಬರ್ತೋಳಿ 7 ಗಂಟೆ ಬುಕ ಬೆಟ್ಟದ ಮಿತ್ತು ಪೋವಾರ ಎಜ್ಜಿನ ಅನ್ಮಣಂಜಿನ ರೂಲ್ಸ್ ಉಂಟು 7 ಗಂಟೆ ಮುಟ್ಟ ಬೈಯದ ಬರ್ತಗೂ ಪೋಲಿ. ಈ ಗೋಮಟ್ಟ ವಿಗ್ರಹ ಜೈನ ಸಂತಾನದ ಬಾಹುಬಲಿನ 42 ಅಡಿ ಎತ್ತರಡು ಪುಣಂಜನ ಏಕಶಿಲೆಟ್ ನಿರ್ಮಾಣ ಆಯ್ನಂಚಿನ ಒಂಜಿ ಪ್ರತಿಮೆ ಅದೊಂದೊಂದು ಈ ಬಾಹುಬಲಿ ಗೋಮಟ್ಟ ವಿಗ್ರಹ. ನಮಸ್ಕಾರ ಮಾತ್ರೆಗಳ ಪಟ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆನ ಮೋಕೆಡದ್ಕೊಂದಲ ಬಂದಲೆ ಮದತ್ತ ಎಡ್ಡೆ ವಿಚಾರನ ಪತ್ತೊಂದು ಸಮೂಹ ತೆರಿಪಾವನಂಜನ ಒಂಜೆಲ್ಲೇ ಪ್ರಯತ್ನ ಮಂದೊಂದು ಪುನವು ನಮ್ಮ ಪಟ್ಪಿರ ಯೂಟ್ಯೂಬ್ ಚಾನಲ್ ಅಂಚಿತ್ತನ ಒಂಜೆಲ್ಲೇ ಬೇಲೆಡು ನಮ್ಮ ಕಾರ್ಲಗ್ ಬತ್ತಪುನಂಜನ ಪೊರ್ತುಡು ಕಾರ್ಲದ ಗೊಮ್ಮಟ ಬೆಟ್ಟನ ಒಂಜಿ ತೋಜ್ಪವನಂಜನ ಪ್ರಯತ್ನ ಮಂತೊಂದುಲೆ ಅವಾಗ ನಮ್ಮ ವಿಡಿಯೋನು ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪದನಕ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಆಯ್ನತ್ತು ಶೇರ್ಲ ಮಲ್ಪಲೆ ಅಂತ ಕೇಳೊಂದುಲ್ಲೆ ಅಂಚನೆ ಇತ ಗೊಮ್ಮಟ ಬೆಟ್ಟದ ವೈಶಿಷ್ಟ್ಯ ಅದ ಗೊಮ್ಮಟ ಬೆಟ್ಟ ಎತ್ತರಡು ಉಂಡು ಗೊಮ್ಮಟ ಒಂಜಿ ಗೊಮ್ಮಟನ ವಿಗ್ರಹ ಬಾಹುಬಲಿನ ವಿಗ್ರಹ ಎತ್ತರಡು ಉಂಡು ಮಾತ ವಿಷಯನ ಒಂದೊಂದೇ ವಿಷಯನ ತಿರುಪಂದಲೆ ಪೋಯಿ ಬೆಟ್ಟ ಬರ್ತುಂದಾಂಡ ಮಸ್ತ್ ಎತ್ತರದಲ್ಲ ಅಜ್ಜಿ ಪೋಯಿ ಬರ್ತೊಂದು ಪಾತೆರೊಂದು ಪೋಯಿ ಇತ್ತು ಬೆಟ್ಟಗೆ ಪೋಪುಂಡ ಗಾಡಿ ಪತ್ತೊಂದು ಪೋಪುಂಡ ಗಾಡಿ ಸೈಡ್ ಪೋರ ಅವಕಾಶ ಉಂಡು ಆಡ ನಮ್ಮ ಬೆಟ್ಟ ಬರ್ತದ ಪೋಣ ಐತೊಂಜಿ ಖುಷಿ ಬೇತೇನೆ ಮಧ್ಯಾಹ್ನದ ಪೊರ್ತು ಆತೊಂಜಿ ದೊಂಬು ಅಂತ ಇಪ್ಪನಾಗಂತ ಕಷ್ಟ ವಾಂಡ ಬುಲ್ಪುಗು ಅತನ ಬೈಯಡು ನಮಕ್ ಬೆಟ್ಟ ಬರ್ತೋಳಿ 7 ಗಂಟೆ ಬುಕ ಬೆಟ್ಟದ ಮಿತ್ತು ಪೋವಾರ ಎಜ್ಜಿನ ಅನ್ಮಣಂಜಿನ ರೂಲ್ಸ್ ಉಂಟು 7 ಗಂಟೆ ಮುಟ್ಟ ಬೈಯದ ಬರ್ತಗೂ ಪೋಲಿ. ಅವಂತೆ ದೂರ ಮುಟ್ಟಂತೆ ಲೆವೆಲ್ ಉಂಡು ನನವಂತೆ ಸ್ಟೆಪ್ಪು ಮುಟ್ಟುಗಲ್ಲು ಉಂಡು ಐಟಮ್ ಮಿತ್ತು ಬರ್ತೊಂದು ಬೋಡು ಅಡ ಮಸ್ತ್ ಇಜ್ಜಿ ತುಯರ ಮಾತ್ರ ಎಲ್ಲೇ ತೋಜು ನಾನು ಪಾತಿರೊಂದು ಪೋನಾಗ ಮಲ್ಲ ಎತ್ತರ ತೋಜಿ ಅಂದ್ ಹೋಗ ಈ ಮುಟ್ಟಿಕಲ್ಲನೆ ಆತೊಂಜಿ ವಿನ್ಯಾಸವಾದ ಕಲ್ಲಡೆ ಕೆತ್ತದ ಮಂದನಂಜಿನ ವಿನ್ಯಾಸ ನಮಕ್ ತೂವೊಂದು ಪೋಲಿ ಫುಲ್ ಶಿಲೆ ಒಂದು ಶಿಲಾ ಕಲ್ಲುದ ನೆಟ್ಟು ನಂಜಿನ ಬೆಟ್ಟ ಬರ್ತನಾಗ ಈ ಒಂಜಿ ನೇನು ಪೊರ್ಲು ತೂವೊಂದು ಪೋಲಿ ನಮ್ಮ ವಿಚಾರ.
ಬಂದುಲೆ ಇಂದು ಕಾರ್ಲದ ಗೋಮಟೇಶ್ವರಿ ಪಂಡ ಕಾರ್ಲದ ಊರುಗು ಪೆರ್ಮೆ ಉಪನಂಜಿನ ಗೋಮಟೇಶ್ವರಿ ಎಂದು ಕರ್ನಾಟಕ ರಾಜ್ಯದ ಉಪನಂಚಿನ ಉಡುಪಿ ಜಿಲ್ಲೆದ ಈ ಗೋಮಟೇಶ್ವರಿ ಒಂಜಿ ಜೈನ ಸ್ಮಾರಕ ಆದುಂಡು. ಈ ಗೋಮಟ ವಿಗ್ರಹ ಜೈನ ಸಂತಾನದ ಬಾಹುಬಲಿನ 42 ಅಡಿ ಎತ್ತರಡು ಉಪನಂಚಿನ ಏಕಶಿಲೆಟ್ ನಿರ್ಮಾಣ ಆಯ್ನಂಚಿನ ಒಂಜಿ ಪ್ರತಿಮೆ ಆದುಂಡು ಈ ಬಾಹುಬಲಿ ಗೋಮಟ ವಿಗ್ರಹ. ಈ ಗೋಮಟ ವಿಗ್ರಹ ಜೈನ ಪರಂಪರೆ ಬಂಡ ಶ್ರೀಮಂತ ಜೈನ ಪರಂಪರೆಗೆ ಸಾಕ್ಷಿ ಆದುಂಡು. 15ನೇ ಶತಮಾನಗಳ ದುಂಬುದ ಅಂದು ಪನ್ಪುನಂಚಿನ ಇತಿಹಾಸ ಪನ್ಪುಂಡು. 42 ಅಡಿ ಎತ್ತರಡು ಉಪನಂಚಿನ ಈ ಗೋಮಟೇಶ್ವರನ ವಿಗ್ರಹಗೆ 16 ವರ್ಷಗೊರ ಮಹಾಮಸ್ತಕಾಭಿಷೇಕ ವಿಶೇಷ ದ್ರವ್ಯದೊಟ್ಟಿಗೆ ಮಹಾಮಸ್ತಕಾಭಿಷೇಕ ಆಪುಂಡು ನನ್ಪುನ ವಿಚಾರ ನಾವು ತಿಳಿದು ಬರ್ಬೋದು. ಇಂದು ಗೋಮಟನ ಸರ್ತ ಎದುರು ಉಪನಂಚಿನ ಒಂಜಿ ಶ್ರೀ ರಾಜಗುರು ಪೀಠ. ಈ ಪೀಠದ ಮಿತ್ತು ಕುಲ್ಲೆರ ಬಲ್ಲಿಂದ ಬರುತ್ತೇರಿ ಅಂಡ ಪಾದುಕೆ ಗುರುಕುಲ್ನ ಪಾದುಕೆ ಮುಲ್ಪ ಉಂಡು. ಮಾకు ತೂವೊಲಿ ಆತೆ ನಟ್ಗೆ ಸ್ಪರ್ಶ ಮಂತದ ಪುಡ್ಡೆ ಪಾಡೋಲಿ ಅತ್ತಂದೆ ಕುಲ್ಲೆರ ಬಲ್ಲಿ ಇಂದು ಬಂಡದ ಬರೆತ್ತೇರಿ. ಈಗ ಪ್ರತಿಯೊಂಜಿ ಮುಲ್ಪ ಇಪ್ಪುನಂಚಿನ ಪ್ರತಿಯೊಂಜಿ ಇಂದುಲ ಪಂಡ ಇಂಚಿನ ಅಗರ್ ಪನ್ಪೆರದ ನೆತ್ತ ಒಂಜಿ ಒಂದು ಕಂಪೌಂಡ್ಲ ಕಲ್ಲುಡೆ ನಿರ್ಮಾಣ ಆಯ್ನಾದುಂಡು. ಶುದ್ಧ ಕಲ್ಲುಡೆ ದುಂಬುದು ಆ ಒಂಜಿ ಕಾಲಡೆ ಪಂಡ ಪಿರಾಕದ ಕಾಲಡೆ ಆತಂದು ನಾವು ನಮಕ್ ಧೈರ್ಯದ ವಿಚಾರ. ಪ್ರತಿಯೊಂಜಿ ವರ್ಕ್ಲ ಕೆತ್ತನೆ ಪೂರ ಕೈಟ್ ನಿರ್ಮಾಣ ಆತಂಡು ಅದ ಪೂರ ಪ್ರತಿಯೊಂಜಿ ವರ್ಕ್ ನಮಕ್ ಇನಿ ಮರತ ವರ್ಕ್ ಮರತ ಬೇರೆಡು ತೋಚಿನಂಚಿನ ಸಂಗತಿ ಅಂಡ ಮುಲ್ಪ ಕಲ್ಲುಡು ನೆನಕ ಅಂಚನೆ ಕಲ್ಲುಡು ಅವೇ ರೀತಿ ಮಂತೇರು ಮರಟದ ಮೆಂಚ ಮನ್ಪನ ಅವೇ ಲೆಕ್ಕನೆ ಕಲ್ಲುಡು ಮಂತೇರು ಮುಲ್ಪ. ವಿಗ್ರಹದ ಪಿರವುಪುನಂಚಿನ ಮಂಟಪ ಒಂದು. ಆ ಮಂಟಪದ ಮಾಡು ಸಮೇತ ಕಲ್ಲುಡೆ ಕೆತ್ತನೆ ಮಂತನಂಚಿನ ಉಪನಂಚಿನ ತೀರ್ಥಂಕರರು ಪಂಡ ಪೂರ್ವಜರ ಬಾಹುಬಲಿನ ಪೂರ್ವಜರನ್ನ ಕೆತ್ತನೆ ಮಂತದ್ದು ಆ ವಿಗ್ರಹನ ದೀದುಂಡು. ಗೋಮಟ ವಿಗ್ರಹ ಉಪ್ಪುನಂಚಿನ ಎದುರು ಪಂಡ ತಮಕ್ ಎದುರು ಪೊಗ್ಗನಗನೆ ಎದುರು ಬತ್ತದು ತೂಣದ ಸರಿ ಎದುರು ಮೈಕ್ ತಗೊಂಡ ಸರಿ ಎದುರು ಮೈಕ್ ಗೋಮಟ ವಿಗ್ರಹದ ಸರಿ ಎದುರು ಮೈಕ್ ಚತುರ್ಮುಖ ಬಸದಿ ನಮಕ್ ತೋಜಿಯರೆ ಸಾಧ್ಯ ಆಪುಂಡು. ಚತುರ್ಮುಖ ಜೈನ ಪರಂಪರೆದ ಬಸದಿ ಚತುರ್ಮುಖ ಬಸದಿ ಬಡ ಮಿತ್ತಿರ್ದು ನಮಕ್ ತೂಯರ ಅತ್ತೊಂಜಿ ಶೋಕುಡು ತೋಜಿದು ಬರ್ಪುಂಡು. ಕಾರ್ಲದ ಗೊಮ್ಮಟ ಬೆಟ್ಟನ ಇತಿಹಾಸ ಬಕ ಅಂಚನೆ ವಾವ ವಿನ್ಯಾಸಡ್ ಆ ಕಲ್ಲುಡು ಕೆತ್ತನೆ ಮಂತಿರು ನನ್ನ ವಿಚಾರ ನಮ್ಮ ತುಯ್ಯ ವಿಡಿಯೋ ನಿಕ್ಲೆ ಮಾತ್ರಗಳ ಇಷ್ಟ ಆದಿಪ್ಪು ಅಂಜೆ ಲೈಕ್ ಪಡು ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತೀಯನ್ನ ಸಬ್ಸ್ಕ್ರೈಬ್ ಮನ್ಪಲಿ ಅಂಜನೆ ಐನಾತ್ ಶೇರ್ ಮನ್ಪಲಿ ಅಂದಕ್ಕೆ ಏನೊಂದು ಈ ವಿಡಿಯೋನ ಇಡೀ ಮುಗಿತಂದಲ್ಲೇ ಮಾತ್ರಗಳ ಡಾವಡ್ ಸೊಮ್ಮೆಲು ಐನಾತ್ ಬೇಗ ನನ್ನಂಜಿ ವಿಡಿಯೋದೊಟ್ಟಿಗೆ ನಿಗ್ಲೊಂದು ಮುತ್ತಿಕ್ವೆ.